ತೂಲೆ ನೆಟ್ ಏತ್ ಗೆಲ್ಲ್ ಪೋತುಂಡು ಮಿತ್ತ್ ತಿರ್ತ್ ಕಡ್ಡಿ ಬೊಕ ಮುಳ್ಳುಲು ಏತ್ ಪೋತುಂಡು ತೂಲೆ ಉಂದು ಎತ್ತೇಟ ಗಂಡು ಕಾಯಿ ಆಂಡಲ ಒರಿಯುನಾತ್ ಪೂರ ಬೂರ್ದೇ ಪೋಪುಂಡು ಐಕಾದ್ ಮರನೆ ಕಡ್ತುಂಡಲ ಗಲಜಿ ಮುಚ್ಚಿದ್ ದೀಯೆ ಬೊಕ್ಕ ಉಂದು ಇಂಚ ರಡ್ಡ್ ದಿನ ಆಕಿನ ಒಂಜಿ ಸರಿ ಕುರ್ಕೊಡು ಅದಗ ಉಪ್ಪು ಪೂರ ತಾಗಂದಿನ ಜಾಗಗ್ ಸರಿಟ್ ಉಪ್ಪು ತಾಗುಂಡು. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲಾ. ಎನ್ನ ಕಾಂಡೆದ ಕೆಲಸ ಪೂರ ಸುರು ಆಂಡ್. ಫಸ್ಟ್ ಗ್ ಜಾಲ್ ಅಡ್ಪುವೆ ಪಂದ್ ಜಾಲ್ ಪೂರ ಅಡ್ತಾನಗ ಒಂಜಿ ಎಂಕ್ ಅರ್ಧ ಗಂಟೆ ಆಪುಂಡು. ಪೂರ ಇಡೀ ಜಾಲ್ ಅಡ್ತಾರೆ ಕಾಂಡೆ ಲಕ್ಕುದು. ಬೊಕ್ಕ ಕೆಲವು ಒಂಜೊಂಜೆ ಕೆಲಸ ಕೆಲಸ ಬನ್ನಗ ಟೈಮ್ ಪಾಸ್ ಆಯಿನನೆ ಗೊತ್ತಾಪುಜಿ ಕೆಲವು ಸರ್ತಿ. ಪಟ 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 ಅಡ್ತೊಂದುಲ್ಲೆ. ಇತ್ತೆ ಬರ್ಸ ಪೂರ ಬೈದ್ಜೆತ ಅಂಚ ಧೂಳು ಮಸ್ತ್ ಆಪುಂಡು. ಬೊಕ ಗಾಳಿಗ್ ಪೂರ ಕಜವು ಬರ್ಪುಂಡು ಅಂಚ ಡೈಲಿ ಅಡ್ಪೊಡಾಪುಂಡು ಸೈಡ್ ಸೈಡ್ ಫುಲ್ಲ್ ಇಡೀ ಜಾಲ್ಲ. ಫಸ್ಟ್ ಒರ ಜಾಲ್ ಪೂರ ಅಡ್ತೊನ್ವೆ ಯಾನ್. ರಾಶಿ ಗಂಡು ಕಾಯಿ ಆಪಿನೆಕ್ಕೆ ನಂದು ಮಸ್ತ್ ಬೇಜಾರಾಂಡ್ ಮಾರ್ರೆ ಒಂತೆ ಅತ್ತುಲ ತೂಲೆ ಮೊರಣಿದಲ ಪೋಂಡು ಉಂದುಲ ಪೋಂಡು ಈತ್ ಮಲ್ಲನ ಮುಟ್ಟ ಪುರುಂಡು ಅಲ್ಲಿ ನಡುಟೆ ಕಟ್ ಆತಿನಿ ಕುಡ ಐಕ್ ಒಂಜಿ ಉಂದು ಕೊರ್ತೆರ್ ರಡ್ಡ್ ಏನನ್ಪಿನ ಸಪೋರ್ಟ್ ಗು ರಡ್ಡ್ಲ ಬೂರ್ದು ಪೋಂಡು. ಉಂದು ಮರನೆ ಕಡ್ಪೊಡು ಎಂಕುಲು. ತೂಲೆ ನೆಟ್ ಏತ್ ಗೆಲ್ಲ್ ಪೋತುಂಡು ಮಿತ್ತ್ ತಿರ್ತ್ ಕಡ್ಡಿ ಬೊಕ ಮುಳ್ಳುಲು ಏತ್ ಪೋತುಂಡು ತೂಲೆ ಉಂದು ಎತ್ತೇಟ ಗಂಡು ಕಾಯಿ ಆಂಡಲ ಒರಿಯುನಾತ್ ಪೂರ ಬೂರ್ದೇ ಪೋಪುಂಡು. ಐಕಾದ್ ಮರನೆ ಕಡ್ತುಂಡಲ ಗಲಜಿ. ಬೊಕ ಪಟ ಪಟ ನೆಲ ಒರೆಸೊಡು. ಕಾಂಡೆ ಸುಮಾರ್ ಪೊರ್ತು ಮುಟ ಬೇಲೆ ಉಂದೇ ಇಪ್ಪುಂಡು. ಯಾನ್ ಫಸ್ಟ್ ಡ್ ಪೂರ ಪಿದಯ್ಡ್ ದೆಂಬುಡು ಮನ್ಪುನ ಕೆಲಸ ಬೇಗ ಮಲ್ತ್ ಬರ್ಪೆ ಇಲ್ಲದುಲೈದಾಂಡ ಆವೊಂದಿಪ್ಪುಂಡು ಪಂದ್. ಅಂಚ ನೆಲ ಒರೆಸರೆ ಚೂರು ಪೊರ್ತಾಂಡಲ ಮಲ್ಲೆಜ್ಜಿ ಫಸ್ಟ್ ಕಜವು ಪೂರ ಅಡ್ತೊನ್ನು ಜಾಲ್ದ. ಬೊಕ ಮೇರೆಗ್ಲ ಪೊರ್ತಾಂಡ್ ಡ್ಯೂಟಿ ಪಿದಾಡ್ರೆಗ್ ಅಂಚ ಮೇರ್ಲ ಪಿದಾಡಿಯೆರ್. ಇನಿ ಎಂಕ್ ಇತ್ತೆ ಕುಡ ದೇವಸ್ಥಾನಗ್ ಪೋರೆ ಉಂಡು. ದೇವಸ್ಥಾನಗ್ ಸಮಾರಾಧನೆಗ್ ಅರಿ ಕೊರ್ರೆ ಇತ್ತಿನಿ. ಅಂಚ ಕೊರ್ತಿನ ಅರಿಟ್ ವನಸ್ ಕೊರ್ಪೆರ್ ಪಂದಿತ್ತೆತೇನೆ ಅವೆನ್ ಪತೊಂಬರ್ರೆ ಇತ್ತೆ ಪೋರೆ ಉಂಡು. ಇತ್ತೆ ಕುಡೊರ ಮೀಯೊಡು ಮಂಡೆ ತಿಕ್ಕೊಡು ಸುಮಾರ್ ಕೆಲಸ ಉಂಡು. ಮೀದ್ ಪೂರ ಬರ್ಪೆ ಇತ್ತೆ ಇನಿ ದೇವಸ್ಥಾನಗ್ ಪೋರೆ ರೆಡಿ ಆವೊಡು ಇತ್ತೆ ಅಂಗಿ ಪೂರ ದೆತ್ತುದು ಇಸ್ತ್ರಿ ಪೂರ ಮಲ್ಪೊಡು. ರೆಡಿ ಆಪೆ ಯಾನ್ ಮೀದ್ ಬತ್ತುದು. ಅಂಚ ಇತ್ತೆ ಮೀಯೆ ಮೀದ್ ಪೂರ ರೆಡಿ ಆಯೆ ದೇವಸ್ಥಾನಗ್ ಪೋರೆ. ತರೆ ದೆಕ್ಕಿಯೆ ಇನಿ ನನ ದೆಬ್ಬುಗ್ ಪೋದು ತರೆ ಸೆಡ್ಪುಂಡ ಗೊತ್ತಿಜ್ಜಿ. ಅಂಚ ಇತ್ತೆ ಪಿದಡ್ನಿ ಬೊಕ್ಕ ಒಂಜಿ ಕ್ಯಾನ್ ಕೊರ್ತೆರ್ ಮಾಮಿ ಬೊಕ ಒಂಜಿ ತೋಪ್ ಕೊರ್ತೆರ್ ಅವು ಪಸೊಂದು ಪ್ರಸಾದ. ಅಂಚ ಏನೇನ್ ಇತ್ತೆ ಪೂರ ಪಿದಡೊಂದುಲ್ಲೆ ತೋಜಾವೆ ನಿಕಲೆಗ್ ಎಂಚ ಬಾಜನ ಕೊರ್ತೆರ್ ಪಂದ್. ಬೊಕ ಪಿದಡ್ನೆ ಯಾನ್. ಚೀಲಡ್ ಒಂಜಿ ತೋಪು ಬೊಕ ಒಂಜಿ ಕ್ಯಾನ್ ಬೊಕ ಇರೆ ಕೊರ್ತಿನಿ ದಾಯೆ ಗೊತ್ತುಂಡೆ ಐಕ್ ತೋಪು ಓಪನ್ ಉಂಡು ಐಕ್ ದೀವೊಂದು ಬರ್ರೆ. ಅಂಚ ಪಿದಡ್ನೆ ಯಾನ್. ಇನಿತ ಯಾನ್ ರಿಕ್ಷಾಡ್ ಪೋವೊಂದುಲ್ಲೆ ದಾಯೆ ಪಂಡ ಬೇತೆಗುಲು ಉಲ್ಲೆರ್ ಅಂಚ ಒಟ್ಟಾದ್ ಪೋಪಿನಿ ಎಂಕುಲು. ರಿಟರ್ನ್ ಲ ರಿಕ್ಷಾಡೆ ಬರೊಂದುಲ್ಲ ಅಂಚ ಇತ್ತೆ ಪಿದಡ್ನೆ ಯಾನ್. ನುಪ್ಪು ಬೊಕ್ಕ ಸಾರ್ ಪತೊಂದು ಬತ್ತೆ ಇಲ್ಲಗ್. ದೇವಸ್ಥಾನಗ್ ಪೋದು ಪ್ರಸಾದ ಪತೊಂದು ಇಲ್ಲಗ್ ಬತ್ತೆ ಯಾನ್ ಇತ್ತೆ. ನನ ರಡ್ಡ್ ವನಸ್ ಮಲ್ಪೊಡು ವನಸ್ ಮಲ್ತಾದ್ ಬೊಕ್ಕ ತಿಕ್ಕುವೆ ಯಾನ್. ಗಂಡು ಕಾಯಿದ ಮರ ಬೂರ್ದುಂತೆ ರಡ್ಡ್ ಗಂಡು ಕಾಯಿ ಪಸೊಂದು ಬತ್ತೇನೆ ಇತ್ತ ಪಪ್ಪಾಯ. ನೆತ್ತ ಚುಲಿ ದೆತ್ತುದು ಉಂದೆನ್ ಕಟ್ ಮಲ್ಪುವೆ. ಕಟ್ ಮಲ್ತುದು ಬೊಕ ಉಪ್ಪುಡು ಪಾಡ್ದ್ ದೀವೊಡು. ಉಪ್ಪುಡು ಪಾಡ್ದ್ ಬೊಕ ಏನ ಮಲ್ಪರೆ ಪನ್ಪೆ ನಿಕ್ಲೆಗ್. ಗಂಡು ಕಾಯಿ ತೂಲೆ ಪಪ್ಪಾಯ ಕಟ್ ಮಲ್ತೆ ಯಾನ್. ಕಟ್ ಮಲ್ತ್ ಬೊಕ ಇಂಚ ಸ್ಲೈಸ್ ಇಪ್ಪೊಡು ದಪ್ಪಲ ಮಲ್ಪೊಲಿ ಬೊಕ ತೆಳುವಾಂಡ ತೆಳುಲ ಮೂರ್ಲೆ ಒಂಚೂರು ದಪ್ಪನೆ ಉಂಡು ಆಂಡ ಉಪ್ಪು ಪಾಡ್ಗಿನ ಚೆರಂಟುಂಡು ಲಾಯ್ಕ್. ಒಂಜಿ ಬಾಜನನ್ ಮೂರ್ದಿಯೆ ಒಂಜೇ ಗಂಟು ಕಾಯಿ ಮೂರ್ನಿ ಪಪ್ಪಾಯ ಕಾಯಿ ಉಂದೆನ್ ಇತ್ತೆ ಉಪ್ಪುಡು ಪಾಡ್ದ್ ದೀವೊಡು. ಫಸ್ಟ್ ಇತ್ತೆ ಇಂಚ ಮಲ್ಪುವೆ ಬೊಕ ನಿಕಲೆಗ್ ಇಂಚ ಅಂದ್ ಪೂರ ಪನ್ಪೆ ಡೀಟೇಲ್ ಆದ್. ಉಂದೆನ್ನ ಒಂಜಿ ಪರತ್ ಮಾಮಿನ ಪರತ್ ಉಪ್ಪಡ್ದ ಉಪ್ಪು ಪಾಡ್ದ್ ದೀಪಿನ ಡಬ್ಬಗೆ ಐಟೆ ಪಾಡ್ದ್ ದೀಪೆ ಅಂದ್ ಒಂತೆ ಉಪ್ಪು ಪಾಡುವೆ ತಿರ್ತುಗು. ಒಂದು ಸ್ಲೈಸ್ ಪಾಡುವೆ ಮೂರು ದಿನ. ನೆಕ್ ನೀರು ಪಾಡೊಡ್ಚಿ ಅವೆ ನೀರು ಪಾಡಂದೆನೆ ನನ ದೀವೊಡು ನೀರುಡು ಲುಂಬರ ಪೂರ ಪೋಡ್ಚಿ ಲುಂಬರ ಇತ್ತುಂಡ ಫಸ್ಟ್ ಇಡೀ ಉಪ್ಪನನೆ ಲುಂಬುಲೆ ಮೂರ್ದಾತ್ ಲುಂಬೊಡ್ಚಿ ಏನ ಸುನೆ ಇತ್ತುಂಡಲ ಬೊಕ ಉಪ್ಪು ಪಾಡ್ಗಿನ ಪೂರ ಪೋಪುಂಡು ನೀರ್ದ ಅಂಶ ಪೂರ ಬಲ್ಲಿ. ಕುಡೊಂತೆ ಉಪ್ಪು ಪಾಡುವೆ ಅಂಚನೆ ಪೂರ ಪಾಡ್ದ್ ಗೆತೊನುವೆ. ಬೊಕ ಒಂಜಿ ದಿನ ಹಾಕಿನ ಉಂದೆನ್ ತಿರ್ಗಾವೊಡು ಒಂಚೂರು ಇಂಚ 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 ಮಲ್ಪೊಡು. ಅದಕ್ಕ ಅವು ಉಪ್ಪು ಒಡೆಕ್ ಪೂರ ತಾಗುದಿಜತೆ ಪೂರ ಒಯ್ತೊನೊಡು ಸರಿಟ್. ಪೂರ ಪೀಸ್ ಪಾಡೊಂಡೆ ಒಂತೆ ಉಪ್ಪು ಪಾಡೊಡು ಇದಕ್ಕೆ ಒಂತೆ ಉಪ್ಪು ಪಾಡೊಡು ಜಾಸ್ತಿ. ಒಂಜಿ ಡಬ್ಬ ಅಂಚೆ ಚೆರಿಂಟದ ಬೊಕ ಈತಾವಂದ್ ಒಂತೆ ಅವು ನುಂಗುದಾಯಿ ಬೊಕ್ಕ ಬೊಕ್ಕಲ ಕಮ್ಮಿ ಆಪುಂಡು. ಉಂದೆಕ್ ಬಾಯ್ ಉಂದು ಪೂರ ಪಾಡಿಯತೆ ಉಂದು ಪಾಡ್ದು ನನ ಚೆರಂಟು ಹಾಕಿನ ತೋಜಾವೆ ವೀಡಿಯೋ ಮಲ್ಪೆ. ಒಂಜಿ ವೇಳೆ ಎನ್ನ ಮಾಮಿ ಊರವರಾರು ಪಂಡ ಕೇನಂದರೆ ಗೊತ್ತಾಪುಜತೆ ಯಾನ್ ವೀಡಿಯೋ ಮಲ್ಪೆ ಕೆಲವು ಸರಿ. ಅದಗ ಆರ ನುಂಗರ ಪಾಡ್ದಿತ್ತೆ ನುಂಗಿನಾಂಡಲ ಅನ್ನಿಗಳು ಹುಷಾರು ಮಲ್ಪೆ. ಇಂಚನೆ ಚೆರಂಟರ ದೀಪಿನಿ ಒಂಜಿ ಸರಿ ಚೆರುಂಟು ಉಂಡತ ಯಾನ್ ಆತ್ ದಿನ ಇತ್ತಿನ ಪನ್ರಪ್ಚಿ ಕೆಲವರ್ನ ಬೇಗ ಚೆರುಂಟು ಕೆಲವರ್ನಂತೆ ಟೈಮ್ ತಗು. ಒಂಜಿ ಮೂಜಿ ನಾಲ್ ದಿನ ಒಟ್ಟು ಸರಿ ಚೆರಂಟಿ ಬೊಕ್ಕ ಉಂದೆನ್ ದೆಂಬುಡು ಪಾಡ್ದು ನುಂಗಾದ್ ಬೊಕ್ಕ ಎಣ್ಣೆಡ್ ಫ್ರೈ ಮಲ್ಪುನು. ಅವು ಎಂಚಂದ್ಲ ತೋಜಾವೆ ಯಾನ್ ಒಂಜಿ ವೇಳೆ ಯಾನ್ ಇಂಚ ಪನ್ನೆ ಮಾಮಿ ಒಂಜಿ ವೇಳೆ ಗೊತ್ತಂತೆ ಪಾಡಿಯರ್ಂದಾಂಡ ಅದಗ ಯಾನ್ ಬೊಕ ನೆಕ್ಸ್ಟ್ ವೀಡಿಯೋ ಮಲ್ತ್ ತೋಜಾವೆ ನಿಕಲೆಗ್ ಕುಡೋರ. ಮುಚ್ಚಿದ್ ದೀಯೆ ಬೊಕ್ಕ ಉಂದು ಇಂಚ ರಡ್ಡ್ ದಿನ ಹಾಕಿನ ಒಂಜಿ ಸರಿ ಕುರ್ಕೊಡು ಅದಗ ಉಪ್ಪು ಪೂರ ತಾಗಂದಿನ ಜಾಗಗ್ ಸರಿ ಉಪ್ಪು ತಾಗುಂಡು. ಇತ್ತೆನ್ ಬಯ್ಯಗ್ ಒಂಜಿ ಐಬ್ರೋಗ್ ಇಪ್ಪರೆ ಪಂದ್ ಮುದ್ರಂಗಡಿಗ್ ಪಿದಡ್ನಿ. ಇನಿ ವಾಕಿಂಗ್ ಲ ಆಪುಂಡು ಬೊಕ ಎನ್ನ ಐಬ್ರೋಗ್ ಇತ್ಲೆಕ ಮಸ್ತ್ ಐಬ್ರೋ ಪೋಯ್ತುಂಡು ಯಾನ್ ಏಪಲ ದುಡ್ಡು ಕೊರ್ದು ಐಬ್ರೋಗೆ ಇಜ್ಜಿ ಕಮ್ಮಿ. ಐಡ್ ಇನಿ ಮಾಮಿಗ್ ಪನ್ನಿ ಬರ್ಪೆ ಪಂದ್ ಅಂಚ ಇನಿ ಐಬ್ರೋಗ್ ಇಪ್ಪರೆ ಪೋಪಿನಿ ಏಪಲ ಎನ್ನ ಮೆಗ್ದಿ ಎನ್ನ ಐಬ್ರೋ ದೆತ್ತೊಂದು ಇತ್ತಿನಿ ಬೊಂಬಾಯಿಡ್ ಊರು ಬತ್ತಿ ಬೊಕ್ಕ ಇತ್ತೆ ದುಡ್ಡು ಕೊರ್ದು ಗೆಪ್ಪೊಡು ಚಾ ಅಪರೂಪ ಯಾನ್ ಐಬ್ರೋ ದುಡ್ಡು ಕೊರೊಡುಂದತ್ತ್ ಪೋರೆ ಉದಾಸೀನ ಆಪುಂಡು ಅಂಚ ಪೂರ ಪೋದು ಕುಡೊರ ಪಾರ್ಲರ್ ಪೋಡು ಅಂಚ ಐಬ್ರೋ ಪೋರೆ ಪೋತಿನಿಜ್ಜಿ ನನ ಪೂರ ಮಸ್ತ್ ಫಂಕ್ಷನ್ ಉಂಡು ಅಂಚಾದ್ ಐಬ್ರೋ ಗೆತ್ತೊಂದು ಬರ್ಪೆ ಮುದ್ರಂಗಡಿ ಪಿದಡ್ನಿ ಇತ್ತೆ. ಎಂಕುಲು ಬ್ಯೂಟಿ ಪಾರ್ಲರ್ ಪೋದು ಐಬ್ರೋ ಗೆತ್ತಾಯಿ ಬೊಕ್ಕ ಐಸ್ ಕ್ರೀಮ್ ಪಾರ್ಲರ್ ಪೋಯ ಗಡ್ಬಡ್ ತಿನ್ಕ ಪಂದ್ ಮಸ್ತ್ ಸೆಕೆ ಉಂಡು ಅಂಚಾದ್ ಇತ್ತೆ ಒಂಚೂರು ಐಸ್ ಕ್ರೀಮ್ ಏನಾನ ತಿಂಡ ಶೀತ ಗೀತ ದಾಲ ಆಪುಜಿ ಅಂಚಾದ್ ತಿನ್ಕ ಪಂದ್ ಪೋಯಿನಿ. ಮಸ್ತ್ ಶೋಕು ಇತ್ತುಂಡು ಐಸ್ ಕ್ರೀಮ್ ಮಾತ್ರ. ಗಡ್ಬಡ್ ಮಸ್ತ್ ಇಷ್ಟ ಆಂಡ್ ಎಂಕ್ ಲಾಯ್ಕ್ ಇತ್ತುಂಡು. ಐಸ್ ಕ್ರೀಮ್ ಪೂರ ತಿಂದಾದ್ ಬೊಕ ರಿಟರ್ನ್ ರಿಕ್ಷೋಡ್ ಬತ್ತ. ಅಂಚ ಕತ್ತಲೆಲ ಆವೊಂದು ಬೈದಿತ್ತುಂಡು. ಯಾನ್ ಬನ್ನಗ ಎದುರು ಪೋಯಿದಿನಿ ಮೂಲು. ಪೋಯಿ ಇಲ್ಲ ಪೋಯಿ. ಪೋಯಿ. ಪೋಯಿಯಾ ಬೊಕ ಬೀಲ ಬಂದ ಪೋಯಿ. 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 ಹಾಂ ಪೋಯಿ. ಪೋಯ್ ಬರ್ಪುಜನ ಕುಲ್ಲಪ್ಪಣ ಮೂಲೆ. ಕುಲ್ಲು ಬಿಲ್ಲಿ. ಬಿಲ್ಲಿ. ಯಾನ್ ಒಡೆಲ ಪಿದಯಿ ಪೋಂಡ ಮಾತ್ರ ಮೊಗುಲು ಕಾತ್ ಕುಲ್ಲುನು ಅಲೆ ಮ್ಯಾವ್ ಚಾಲನ್ ಉಂಬೆಲ್ಲ ಚಿನ್ನು ಲಕ್ಕುಂಬೆ ಲಕ್ಕುಂಬೆ ಲಕ್ಕು ಕಾತೊಂದಿಪ್ಪುವೆರ್ ಎದಾರ್ಪೆ ಅಂದ್ ಲಕ್ಕು ಚಿನ್ನು ಲಕ್ಕು ಆಂದ್ ಆಂದ್ ಅಣ್ಣೆ ಮಲ್ಪರ ಅಂದ್ ಪೆಟ್ಟು ಕೊರ್ಪೇನೆ ಲಕ್ಕು ಅರೆ ಉಡ್ಡೆ ಲಾಗುನು ಲಕ್ಕು ಚಿನ್ನು ಲಕ್ಕ ಬಲ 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 ಪುಯ್ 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 ಪೋಯ್ ಆಯ್ತು ಏನು ಅಂಗಿ ಪರ್ಪುವನ ಲಕ್ಕು ಪೆಟ್ಟು ಕೊರ್ ಸರಿ ಕೊರ್ಪೆ. ಏನ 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 ಗರ್ವ ನಿಕ್ಕ? ಎಂಡ ಅಂಚಿ ತೂಪ ಗರ್ವನ? ಗರ್ವನ ಅಂಚಿ ತೂಪಿಂದಾನಿ? ಓ, ಅಂಚಿ ತೂಪಿಂದಾನಿ? ಏ, ಗರ್ವನ? ಗರ್ವನ ಪನ? ಆ, ಗರ್ವ, ಗರ್ವ. ಏ, ಮುರೇಡ್ದೆ ಕುಲ್ಲು. ಯಾನ್ ದಾಲ ಪಾಡುಜಿ ಇತ್ತೆ ತಿನ್ರು ನಿಕ್. ದಾಲ ಪಾಡುಜಿ, ದಾಲ ಪಾಡುಜಿ, ಅನ್ ದಾಲ ಪಾಡುಜಿ, ಪಾಡುಜಿ ಇನಿ ದಾಲ ಪಾಡುಜಿ. ಅಲ್ಲೇ ತಿನ್ರೆ ಪಾಡೋಡು ಅಂದ್ ಅಬತರ ಪೋಪಿನಿ. ದಾಲಜ್ಜಿ, ದಾಲಜ್ಜಿ ಎಂಡ ತಿನ್ರೆ ಕಾಲಿ ಆತುಂಡು. ಇತ್ತೆ ಸ್ಕೂಟಿ ಕೊಂಡ್ರೆ ಸುರು ಮಲ್ತಿ ಬೊಕ ಮೇರ್ ಬೇಗ ಬರ್ಪೆರ್ ಪಂಡ ನಡಪುನ ಟೈಮ್ ಒರಿ ಉಂಡತೆ. ಇಜ್ಜಿಂಡ ದುಂಬು ಒಂತೆ ಲೇಟ್ ಆವೊಂದಿತ್ತುಂಡು. ಇತ್ತೆ ಕತ್ತಲೆ ಕತ್ತಲೆ ಆನಗನೆ ಇಲ್ಲಗ್ ಬರ್ರೆ ಆಪುಂಡು. ಮಸ್ತ್ ಲೇಟ್ ಆಪುಜಿ. ಬೊಕ ಇನಿ ತರಕಾರಿಲ ಅರೆಗ್ ಕನ್ರೆ ಇತ್ತುಜಿ, ಅಂಚಾದ್ ಬೇಗ ಬೈದಿನಿ. ಇಜ್ಜಿಂಡ ಪೇರ್ ತರಕಾರಿ ಪೂರ ಕನ್ನಗ ಒಂತೆ ಅಂಗಡಿ ಪೂರ ಪೋದು ಬನ್ನಗ ಲೇಟ್ ಆಪುಂಡು. ಅಂಚ ಇನಿ ದಾಲ ಕೆಲಸ ಇತ್ತುಜಿ, ಬೇಗ ಬೈದೆರ್ ಇಲ್ಲಗ್. ಒಡೇಲ ಒಂಜಿ ಒಂಚೂರು ಪಿದಯಿ ಪೋದು ಬರ್ಪೆ ಪಂಡ ಅದಗ ಮೊಕಲ್ನ ಚಾಲು ಆಪುಂಡಲೆ ಮ್ಯಾವ್. ಉಂದು ತಿನ್ರೆ ಕಂದೆನ ಯಾನ್, ಮೀನ್ ಕಂದೆನ ಅಂಚ. ಏನಾಲ ಕಂದೆಂಡ ಪಾಡ್ಲ ಅಂದ್ ಅವ್ಲೆ ಪಾಡ್ಲ ಪಂದ್ ಬುಲ್ಪುನಕುಲು. ಮೂಲು ಬರ್ಪೊಲು ತೂಲೆ ಮಿತ್ತಾದ್ ಆತುಂಡು ಅವ್ಲು ಏನ ಕಂದೆ ಅಂದ್ ತೂವರೆ. ಅಂಚ ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ ಶೇರ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.